ಹಲೋ ನಮಸ್ಕಾರ ಯಾಮ್ ನಿಕ್ಲನ ಮೋಕ್ಯದ ಕೀರ್ತಿಕಾರ್ಕಳ ಫ್ರ್ಯಾಂಕ್ ಕಾಲ್ದ 5ನೇ ಎಪಿಸೋಡ್ಗೆ ಮೋಕ್ಯದ ಬಂದುಲೆಗೆ ಉಡಲ್ ದಿಂಜಿ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಅಂಚನೆ ಇನಿ ಫ್ರ್ಯಾಂಕ್ ಕಾಲ್ ಮಲ್ಪರೆತ್ತಿನ ಜನತ ಪುದರ್ ನವೀನ್ ನಾಯಕ್ ಪಂದ ಆರು ಸೌದಿಡಿ ಉಪ್ಪುನು ಅಂಚನೆ ಅರೆನು ಫ್ರ್ಯಾಂಕ್ ಮಲ್ಪರ ಡೀಲ್ ಕೊಡ್ತಿನಾರ್ನ ಪುದರ್ ಭವ್ಯ ಪಂದ್ ತುಕ ಅರೆಗೆ ಕಾಲ್ ಮಲ್ತದ್ದು ಫ್ರ್ಯಾಂಕ್ ಅಪರೆಜ್ಜ ಪಂದ್ ತುಕತೆ ಕಾಲ್ ಮಲ್ತುಕ ಆರು ಸೌದಿಡಿ ಉಪ್ಪುನಿಗೆ ರಿಂಗ್ ಆಗುന്നുണ്ട്. ಹಲೋ ನಮಸ್ಕಾರ. ನವೀನ್ ನಾಯಕ್ ಅತೆ ಯಾನು ಶೈಲು ಬಂದು ಪಾತೇರ್ನು ಶೈಲು ಬಂದು ಶೈಲು ಬಂದು ಹಲೋ ಯಾನ್ ದುಬೈರ್ದು ಪಾತೇರ್ನು ಒಂದು ಏಪ ಊರಿಗೆ ಬರ್ರಿ ದಾನೆ ರಜೆ ಕೊಡ್ತೀರಿ ನಂಬರ್ ಯಾನ್ ಪಂಡ ಇರ ಗುರ್ತೊಪ್ಪರ ಇಜ್ಜಾನೆ ಇರ ಕ್ಲಾಸ್ಮೇಟ್ ಪಂಡ ಇರ ಇಲ್ಲಾಡು ಪಂಡಿರ ಒಂದು ಆರ್ಪೋದು ಕೆಲವು ಸಮಯ ಅಂಚದು ಏಪ ಬರ್ಪೇರ ಅಂದು ಗೊತ್ತುಜ್ಜಿ ಅಂಚ ಇಲ್ಲಾಡು ಪೊಣ್ಣಾಡೊಂದುಲ್ಲೆರಿಗತೆ ಊರು ಹೋಗಿ ಕದಾ ಅದೇತನಲ್ಲ ಅಂದೆ ಅತ್ತು ದಾದ ಗೊತ್ತಂದೆ ಎನಡ ಅದು ಎನಡ ಪಂದಿತ್ತೇರು ಇಲ್ಲಾಡು ಅತಿ ಎನಡ ಪಂದಿತ್ತೇರು ಇಲ್ಲಾಡು ಒಂಜ ಆಯ್ ಕೊಂಚ ಪೊಣ್ಣಿತ್ತಿನ ತೂಲ ಬಂದ ಅಂಚಾನು ಈ ಫಸ್ಟ್ ಕೊಂಚ ಇರಡಕ್ಕೆ ಏನು ನೋಡತ್ತೆ ಒಯ್ಕಲ ಆಯ್ಕೆ ಯಾನು ನಂಬರ್ ದೊತ್ತಂಡೆ ಇರ್ನ ಹೆಂಗ್ ದಾದ ಗೊತ್ತಂಡೆ ಏರ್ನ ಎನ್ನನೆ ಎನ್ನ ಕುಡ್ಲ ಅಂದೆ ಕುಡ್ಲಾಡ್ ಅಂಪನ್ ಕಟ್ಟಿದಲ್ಪ ನಂಬರ್ ಯಾನ್ ಇಲ್ಲಾಡು ಕೊರಿಯರ್ ಅಂಚ ವಿಷಯದಾದ ಗೊತ್ತುಂಡೆ ಒಂಜಿ ಪಂಡೊಂಜಿ ಪಾಪದ ಒಂಜಿ ಪೊಣ್ಣುಂಡು ತೂತೆಯನ್ನು ಎಂಕ್ ಒಂಜಿ ಒಂಜಿ ಜಾತಕ ಒಂಜಿ ಎಂಕ್ ಪನ್ಪರ ಬರ್ತಾ ಅಪ್ಡೇಟ್ ಅತ್ತಿ ಇರ್ನ ರಾಶಿ ಕುಲ ಗೋತ್ರ ಗೊತ್ತುಜ್ಜಿ ಅತ್ತಿ ಪೊಣ್ಣು ಅತ್ತಿ ಅಂದ್ ಏರು ಊರು ಹೋಯ್ಕ ಅಪ್ಪಡ ಬಂತ ಅಪ್ಪನೆ ಪನ್ನಿ ಎಡ್ಡೆ ಪಾಪದ ಅಂಚ ಎಡ್ಡೆ ಪೊಣ್ಣು ದಾಲ ತೊಂದರೆ ಇಚ್ಚಿ ಮಸ್ತ್ ಪಾಪದ ಹಾಕುಲು ಅಕ್ಲೆ ಜಾಗ ಪುರೊಂಡು ಬೊಕೊಂಜಿ ಪತ್ತೊಂಜಿ ಪೆತ್ತ ಪುರೊಂಡು ಕಂಡ ಬೆನ್ನಿ ಸಾಗುಲಿ ಪೂರೊಂಡು ದಾಲ ತೊಂದರೆ ಇಜ್ಜಿ ಎಂಕ್ ಬಂಡ ಏನೋ ಜಾತಕ ಒಂಜಿ ಇರಡ ಕೇಂದ್ರ ಬಂಡಿರ ಅಂಚಾನ್ ಅರಡ ಕೇಂದ್ರ ಇರಂಜಿ ನಂಬರ್ ಕೊರ್ಲೆ ಬಂದು ಊರು ಹೋಗಿ ಕಿರಣ್ ಗೊತ್ತಾಗ್ತದೆ ಅಪ್ಪರ ಬಂಟೇನ ಊರು ಹೋಗಿ ಕೌಲಿಜ್ಜಿ ಊರು ಹೋಯ್ತದ ಅದೇತನಲ್ಲ ಊರು ಹೋಗಿ ಅಮ್ಮೇರಿ ಬುಡ್ಪಿಜರ ಅಂದ ಮಾರ ಅಮ್ಮೇರಿತೆ ಕಟ್ನೇಟ್ ಉಳ್ಳೇರ ಅಂದ ಅದು ಈರ್ನ ಕಟ್ಟಿರ ಅಂದಿಸ್ತ ಓ ಮಗಕ್ಕೊಂಜಿ ನೀಸತ್ತೊಂಜಿ ಕಟ್ಟ ಅಂದಾಜು ಉಳ್ಳೇರ ಅಂದ್ ಪನೊಂದಿತ್ತೇರು ಊರಿಗೆ ಬರ್ಪುಜೆ ಮದ್ಮೆನೆ ಅಪ್ಪುಜೆ ಬಂದು ಅಂದ ಅತಿ ಈರ್ನ ಒಂಜಿ ಜನನ ದಿನಾಂಕ ಏತ್ ಪನ್ಲೆ 14/3 ಈಸವಿ 90 90
90 ಮಾರ್ರೆ ಅತಿ ಹಚ್ಚಿನ ಅದು 91 ಅವತಿ 1890 1990 1990 1990ನಾ 1990 ಹಾಂ ಐದು ಸ್ವಚ್ಛ ಕನ್ನಡ ಪನ್ಲೆಗೆ 1990. 1990 ಹಾಂ ಬೊಕ್ ದಾದ ಗೊತ್ತುಂಡೆ ಪೈ ಒಂದು ಪೊಣ್ಣನ ಪತ್ತು ಪೊಣ್ಣ ಇರ ಪೊಣ್ಣೆನ್ ಚಾವೆ ಈ ಊರು ಬರೋಣ ಗೊತ್ತು ಜಾತ ಮಾರ್ರೆ ಅತ್ತ ಈರು ಊರು ಅತ್ ಮದ್ಮೆ ಊರು ಬತ್ತಿ ಒಕ್ಕನ ಅವಡೆ ಈರು ಅವಲಿತ್ತದ ಮದ್ಮೆ ಆಪುಜೆ ಸೌದಿ ಇತ್ತದ ಮದ್ಮೆ ಪರ ಆಪುಜತೆ ಅವಾಪು ಜಾಂಗ್ಲ ಊರು ಬರೋಣ ತಮ್ರೆ ಈ ಊರು ಬರ್ತೀವಿ ಕದ ಅದೇ ಇತ್ತಲ್ಲ ಪಂತೆ ಹೋಗ್ಲ ಬರ್ತೀನಿ ಐಕೆ ಮಾಡಿಗಾರ ಹೋಗ್ಲದನ ಹೋಗ್ಲ ಬರ್ತಿತ್ತು ಬರ್ರನೆ ಪೂಜೆ ಮಾರ್ರೆ ಪೊಣ್ಣದು ದಾದ ಅಂತ ಅತ್ತಿ ಪೊಣ್ಣು ಬಂದು ಈರು ಊರು ಬತ್ತಿ ಒಕ್ಕ ಪೊಣ್ಣು ಪ್ರತಿಕಿ ಚೇರಡ ನೀರುಲ್ಲರತ್ತ ರಪ್ಪ ಒನ್ ಪ್ಯಾನ್ ಇರೇ ಕಾಂಟ್ಯಾಕ್ಟ್ ಆಪ ರಪ್ಪ ಒಂಜಿ ಪೊಣ್ಣು ಹುಡುಕದು ಕೊರಿಯರ್ ನಾನು ಅಂದ್ ದಾಯಪಂಡ ಅದು ದಾಯಪಂಡ ಇತ್ತೆ ಉಪ್ಪುನೆ ಪಂಡ ಇತ್ತೆ ಒಂಜಿ ಪೊಣ್ಣು ಉಂಡು ಪಂಡ ಬೊಕ್ಕ ಇರು ಊರು ಪೋಯಿ ಬೊಕ್ಕ ಅಲ್ಲಿಗೆ ಬೇತೆ ಮದ್ಮೆ ಆಪುಣ ಹೆಜ್ಜೆ ಅಂದು ಗೊತ್ತುಜ್ಜಿ ಒಂಜಿ ಮದ್ಮೆ ಆದಿತ್ತಂಡ ಬೊಕ್ಕ ಇರೊಂಜಿ ಎಡ್ಡೆ ಆಫರ್ ನೀರು ಮಿಸ್ ಮಾಡ್ತೀವಲ್ಲ ಕಾಪುಣದೆ ಒಂದು ಇಂಚಿನ ಆಫರ್ ಉಂಟು ಮಾರ ಆತ್ಮಲ್ಲ ಅದು ಜಾಗ ಪುರ ಉಂಡು ಬೆನ್ನಿ ಸಾಗುಲಿಂಡು ಬೊಕ್ಕ ದಾಲ ತೊಂದರೆ ಹೆಜ್ಜಿ ಮಸ್ತ್ ಪಾಪದ ಪೊಣ್ಣು ಫಸ್ಟ್ ಹಲೋ ನವೀನ್ ನಾಯ್ಕರೇ ನಮಸ್ಕಾರ ಎನ್ನ ಪುದರ್ ಕೀರ್ತಿ ಕಾರ್ಕಳ ಅಂದು ಕೀರ್ತಿ ಕಾರ್ಕಳ ಬಂದು ಇರೇನು ಫ್ರ್ಯಾಂಕ್ ಬೊಕ್ಕ ಬೊಕ್ಕ ಇರೇನು ಫ್ರ್ಯಾಂಕ್ ಮಲ್ಪರೆ ಭವ್ಯ ಪಂಪುನಾರು ಬಂದಿರು ಫ್ರ್ಯಾಂಕ್ ಮಲ್ಪಲೇರ್ ಏನಂದು ಭವ್ಯ ಹಾ ದೇವ ಭವ್ಯ ಅಂದಂದು ಆರು ಇಟ್ಟು ಸರ್ ಮೊನ್ನೆ ಅಲ್ಪ ಇರತ್ತೇನೆ ಎನ್ನ ಒಂದು ಪ್ರ್ಯಾಂಕ್ ಕಾಲ್ದ ಐದನೇ ಎಪಿಸೋಡ್ ಯೂಟ್ಯೂಬ್ ಪೂರ ಬರೋದುಂಡು ಸಪೋರ್ಟ್ ಮಲ್ಪಲೆ ಇಂಚೆನೆ ಪೂರ ಅಲ್ಲ ಅಂತ ಗೊತ್ತಾನ ತಗೊಂಡಿಲ್ಲ ನೆಟ್ ದಾಲ ಬೇತೆ ಉದ್ದೇಶ ಇತ್ತು ಜಸ್ಟ್ ಒಂಜಿ ಜನಕ್ಲೆಗ್ ಒಂಜಿ ಮನರಂಜನೆ ಕೊರ್ಪುನ ಉದ್ದೇಶ ಒಂಜಿ ಪ್ರ್ಯಾಂಕ್ ಕಾಲ್ ಮಲ್ತೊಂದುಲ್ಲೆ ನಿಕ್ಲೇನು ಪೂರ ಸಪೋರ್ಟ್ ಆಶೀರ್ವಾದ ಏಪಲ ಪೋಡು ಅಂದೆ ಥ್ಯಾಂಕ್ ಯು ನವೀನ್ ಅಣ್ಣ ಥ್ಯಾಂಕ್ ಯು ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪಲೆ ಬೇಜಾರು ಮಲ್ತೊ ನೋಡ್ಚಿ ಓಕೆ ನವೀನರ ಬೇಗ ಆಯ್ನ ತೂರು ಪೋಲೆ ಒಂಜಿ ಎಡ್ಡೆ ಪೊಂಡಂತದು ಮದ್ಮೆ ಅಲ್ಲೇ ಗಾಡ್ ಬ್ಲೆಸ್ ಯು ಮದ್ಮೆಗೆ ಒಂಜಿ ಲೆಪ್ಪುಲೆ ಪಾಯಸದ ಉಣಸ್ಕೊರ್ಲೆ ಓಕೆ ಥ್ಯಾಂಕ್ ಯು